ಎಂಚುಲ್ಲಾರು ಸೂಪರ್ ಆಗಿದೆ. ಒನಸಾಡ ಒನಸಾಡ ಮನಸಾಡ ಬುಟ್ಟುಲಿ ಹ. ಗಂಟೆ ಒಂಜಿ ಬುಟ್ಟುಲಿ ಗಂಟೆನಿ ಬಿಟ್ಟಲೆ ಸೂಪರ್ ಥ್ಯಾಂಕ್ ಯು. ಎಡ್ಡೆ ಪಾತಿರಿ ಮಸ್ತ್ ಖುಷಿ ಅಂಡ್ ಪ್ರಬೋದ್ ವರ್ಷೆ ಬೋಡ್ಗೆ ಅಪ್ನ ಕ್ಲೇ ಬೋಡ್ಗೆ ಅಪ್ನ Deton. Engkay natin. Gas barpila ka malpili. ಹಾಯ್ ಗೈಸ್, ವೆಲ್ಕಮ್ ಟು ಮನೀಶ್ ಸಿಟಿ ಲಾಗ್ಸ್. ಎಂಕ್ಲಿತ ಬಾರ್ದ ಶೂಟ್ ತಲುಪಲ್ಲ ಸುನಿದ್ದಾರೆ ನೋಡಿ, ಮತ್ತೆ ಡೈರೆಕ್ಟ್ ಇದ್ದಾರೆ. ಹೊಸ ಒಂಚೂರು ಮೋನೆ ಹಾಯ್ ಹೇಳಿ ಚೆನ್ನಾಗಿ ಕಾಣಿಸ್ತಿದ್ದೀರಾ, ಥ್ಯಾಂಕ್ ಯು. ಪ್ರಕಾಶ್ ಅಣ್ಣ ಬ್ಯುಸಿ ಇಲ್ಲಿರಂತೆ, ಬ್ಯುಸಿ ಇಲ್ಲ ಎಲ್ಲ ಜೈನ್ ಸರ್ ಉಳ್ಳೇರು. ನಮ್ಮ ವಿಕ್ರಾಂತ್ ರೋನಾಡ್ ಉಂತ ಒಂಚೂರು ಕತ್ತಲೆ ಬರೋದು ನಾವು ವಿಕ್ರಾಂತ್ ರೋನಾಡ್ ಮತ್ತು ತುದೀಪರು ಒಂಚು ಬಾರಿ ಬರೋದು ಡೈಲಾಗ್ಲ ಪಂಡಿರು. ನಮಸ್ಕಾರ. ನಮಸ್ಕಾರ, ಉದಯ ಹತ್ರಕ್ಕೆ ಸ್ವಾಗತ. ಎಲ್ಲರಿಗೆ ಸ್ವಾಗತ. ಮ್ಯಾನೇಜರ್ ನೋಡಿ, ಮ್ಯಾನೇಜರ್ ಇವರು ಕುಂದಾಪುರದಲ್ಲಿ ಎಲ್ಲಿ ಬೇಕಾದ್ರೆ ಸಿಗ್ತಾರೆ ನಮಗೆ. ಎಷ್ಟು ಚಂದ ಇದ್ದಾರೆ ನೋಡಿ. ಹಾಯ್ ಹೇಳಿ ಹಾಯ್. ನಮ್ಮದು ಆನ್ಲೈನ್ ಎಡಿಟರ್ ಇದ್ದಾರೆ ನೋಡಿ. ಇದೇ ಥರ ಸ್ಮೈಲ್ ಮಾಡ್ತೀರಿ ನೀವು. ಎಸ್ ಜೈ. ಇದೊಂಚೂರು ಫ್ರೀ ನಮಗೆ ಅದು ಸಹ ಅಂತ ಅಂತೆ ಬರ್ತದೆ ಸ್ಟಾರ್ಟ್ ಹಾಕೊಂಡು. ಏ ನೀವು ನನಗೆ ಆಡ ಪಾತ್ರೆ ಬೋಡಿಗೆ ಅಪ್ಪ ಅಂತ ಅಂದರೆ ಚೆನ್ನಾಗಿ ಮಾತಾಡ್ತಾನೆ, ಆದರೂ ಒಂದು ಸ್ವಲ್ಪ ಏನೋ ನಡುನಡಿಯಲ್ಲಿ ಕುಯ್ಯೆಲ್ಲ ಹಾಕ್ಬೇಕಾಗ್ತೆ ನೀನು ಮಾತಾಡ್ಬೇಕಾದ್ರೆ, ಗೊತ್ತಾಯ್ತಾ? ಹಾಂ ಕಾಣಿಸಲ್ಲ ಅವನಿಗೆ ವಿಡಿಯೋ. ಹೋಗೋ ಸುಮ್ಮನೆ. ನಮ್ಮೊಟ್ಟಿಗೂ ನಮ್ಮ ಕೋಮಲ್ ಸರ್ ಉಳ್ಳೇರು ಅವರಿಗೆ ತುಳು ಪಾತಿರೋರಿಗೆ ಯಾರು ಸರಿ. ನಾನು ಹೇಳ್ತೀನಿ ಹೇಗಿದ್ರೆ ಅಂತ ಕೇಳೋದಕ್ಕೆ ಎಂಚೊಲ್ಲಾರಿ ಇವರು ಎಂಚುಲ್ಲಾರು ಸೂಪರ್ ಆಗಿದೆ. ಒನಸಾಡ ಮನಸಾಡ ಥ್ಯಾಂಕ್ ಯು. ಮತ್ತೆ ಬೊಕ್ಕೆಯನ್ನು ಸಬ್ಸ್ಕ್ರೈಬ್ ಮಲ್ಪರ ಗಂಟೆ ಉಂಟೆ ಅಂದರೆ ನಿಮ್ಮ ಪ್ರೀತಿ ನಮ್ಮ ಮೇಲೆ ಇರ್ಲಿ ಅನ್ನೋದಕ್ಕೆ ಏನಂತಾರೆ. ನಿಕಲ್ನ ಪ್ರೀತಿ ಎನ್ನ ಮಿತಿ ಇಪ್ಪಡು. ನಿಕಲ್ನ ಪ್ರೀತಿ ಎನ್ನ ಮಿತಿ ಇಪ್ಪಡು. ಫಸ್ಟ್ ಇದೆ ಸರ್. ನಮ್ಮೊಟ್ಟಿಗೂ ಕೋಮಲ್ ಸರ್ ಉಳ್ಳೇರು ಆ ರೀತಿ ಪಾತಿರು. ನಿಕಲ್ನ ಪ್ರೀತಿ ಎನ್ನ ಮಿತಿ ಇಪ್ಪಡು. ನಿಕಲ್ನ ಪ್ರೀತಿ ಎನ್ನ ಮಿತಿ ಇಪ್ಪಡು. ಎನ್ನ ಮಿತಿ ಪೀಪಡು ಇಪ್ಪಡಿ. ಓಕೆ. ಮತ್ತೆ ಒನಸಾಂಡ ಮನಸಾಂಡ ಎಂಚೊಲ್ಲಾರು ಎಂಚುಲ್ಲಾರು ಕುಡ್ಲಾಗ ಬಂದಾಗ ತಿಕ್ಕಗ ಕುಡ್ಲಾಗ ಬಂದಾಗ ತಿಕ್ಕದ ತಿಕ್ಕಗ. ಸೂಪರ್ ಚೆನ್ನಾಗಿದೆ. ಮತ್ತೆ ಲಾಸ್ಟ್ ಇದೇನಪ್ಪ ಅಂದ್ರೆ ಅದು ಸಬ್ಸ್ಕ್ರೈಬ್ ಮಾಡ್ಲಿಕ್ಕೆ ಕಾಮಿಡಿಯಲ್ಲಿ ಗಂಟೆ ಬುಟ್ಟುಲಿ ಗಂಟೆ ಒಂಜಿ ಬುಟ್ಟುಲಿ ಗಂಟೆನಿ ಬಿಟ್ಟಲೆ. ಸೂಪರ್ ಥ್ಯಾಂಕ್ ಯು. ಎಡ್ಡೆ ಪಾತಿರಿ ಮಸ್ತ್ ಖುಷಿ ಅಂಡ್ ನಮ್ಮ ನೆಕ್ಸ್ಟ್ ವ್ಲಾಗ್. ಗುಡ್ ಆಕ್ಟರ್, ಗಾಡ್ ಬ್ಲೆಸ್ ಯು. ಥ್ಯಾಂಕ್ ಯು ಸರ್. ಬ್ಯಾಕ್ಗ್ರೌಂಡ್ ಹೋಗ್ರಿ ಸ್ಮೋಕು. ಡೀಪ್ ಡಿಸ್ಕಷನ್ ಒಂದುಂಟು ಮುಖಲ್ನ ಪ್ರಬೋದ್ ವರ್ಷೆ ಬೋಡ್ಗೆ ಅಪ್ನ ಕ್ಲೇ ಬೋಡ್ಗೆ ಅಪ್ನ ಅಂದಿ ಅಲ್ಲಿ ಬೋಡಿ ಪಾರು ಮಸ್ತ್ ಮೇರ್ಲೆ ಎಂಕಲಾಂಜಿ ಆರ್ಟಿಸ್ಟ್. ಹಂಗು ನನ್ನ ಹೆಸರು ಅಲ್ಲಿ ಇರ್ಬಲ್ಲೆ ಮೇಡವಾತೀರ ಮೊಕ್ಳಿ ಮೇರ್ ಬಂಡ ಮಾರಿ ಮೋನೆ ಎಂಕಲಾಗೆ ಕೆಮರಾ ಎಕ್ಸ್ಪೀರಿಯನ್ಸ್ ಪನ್ಪಿನಿ ಕೇನು ಡ್ರೈವರ್ ಏನಾಯ್ತಮ್ಮ ನಿಮ್ಮ ಯಜಮಾನ್ರಿಗೆ ಕುಡಿತಾ ಸೇರ್ ಕುಡಿತಾ ಎಷ್ಟು ಹೇಳಿದ ಸಹ ಕೇಳೋದಿಲ್ಲ. ಎಂಕುಲು ಸೂಟು ರಿಕ್ಷೆ ಉಂಟೆ ಅಡ್ಡ ಆ್ಯಕ್ಟಿಂಗ್ ಸ್ಕಿಲ್ ನಾರು ಪನ್ನೊಂದಿಲ್ಲ ತುಂಬುದ ಮಾತ ಒಂದು ಡೈರೆಕ್ಟರ್ ನೋಡಿ. ಡೈರೆಕ್ಟರ್ ಇಲ್ಲಿ ಸರಿ. ಹಾಯ್ ಹಾಯ್. ನಮ್ಮ ಶೂಟಿಂಗ್ ಪೂರ ಆದ್ ಕೋಮಲ್ ಸರ್ ಬಡ್ಡೆ ಪಾತಿರಿಯರು ತುಳುಪುರ ಬಡ್ಡೆ ಪಾತಿರಿಯರು ಎಂಕ್ಲತ್ಯಾನ ಅಲ್ಪರ್ದು ಈಗೆಲ್ಲ ಶೂಟಿಂಗ್ ಅಲ್ಪರ್ದು ಕುಟ್ಲಾಗ ಬರ್ತದೆ. ಪ್ರಕಾಶನ್ ಇತ್ತಿರು ಪ್ರಕಾಶನ್ಯ ಬೊಕ್ಕ ಉತ್ಸವ ಮತ್ತೆ ಇತ್ತದ ಈಗ ಒಟ್ಟಿಗೆ ಬರ್ತದೆ ಇತ್ತ ಎನ್ನ ಇಲ್ಲಡೆ ಬೋದು ಲ್ಯಾನ್ ಕೋಟೆ ಅಲ್ಪದ ಶೂಟಿಂಗ್ ಅಲ್ಪ ಲಾಸ್ಟ್ ಎಂಡಿಂಗ್ ಒಂಚೂರು ಪಾಟ್ರೆ ಆಗಿದೆ ಪನ್ನಗ ಲೇಟ್ ಆದಿತ್ತು ನೀಗಲ್ಲ ಶೂಟಿಂಗ್ ಅಂಚ ಬೈಯದ ಪೂರ ಬಾರ್ದು ಇತ್ತೆ ಅಲ್ಪರ್ದು ಬಿದಾಡ್ಯ ಕಾಂಡೆ ಬಿದರ್ದು ಬೇಗ ಬೈದ ಕುಟ್ಲಾಗ ಬರ್ತದೆ ಅಲ್ಪರ್ದು
ಇಲ್ಲಡೆ ಅನ್ ಪೋನುಲ್ಲೆ ಹಿಂಗೆ ಬಣ್ಣಗ ಒಂಜಿ ವಿಶೇಷ ಇಂದಾದ ಬಣ್ಣಗ ವಿಶೇಷ ಬಣ್ಣ ಅಂಚದಾರತ್ತು ಕಾಸು ತಿಕ್ಕನಾಗ ಬಿಟ್ರೆ ಬೆಳ್ಳಿಗೆ ಅವು ಅಂದದೆ ಕಾಸು ಸ್ವಲ್ಪ ಪೂರ್ತಿ ತಿಕ್ಕನಂದಲ್ಲ ನಮ್ಮವರ ಕೈ ಮುಗಿದ ಏನು ಪಿಜ್ಜು ಖಂಡಿತವಾಗ್ಲ ನಾನು ಎಯ್ಯಾಡಿದ ಅಲ್ಪ ಬಣ್ಣಗ ಒಂಜಿ ನೋಟು ಇಲ್ಲ ಕಾಣಿಕ ರೋಲಾಂಡ್ ಅಡೆಗೆ ರೋಲಾಂಡ್ ಯಾಂದಾದ ಮಲ್ತೆ ನಾನು ಇಪ್ಪಡು ಕಾರ್ಡ್ ಬಂದಿತ್ತು ಹಿಂಗೆ ಉಂಟಾರಂದತ್ತೆ ಅಲ್ಪ ಬಣ್ಣ ಎಯ್ಯಾಡಿ ಅಥವಾ ಜಂಕ್ಷನ್ ಒಂಜಿ ದೇವಸ್ಥಾನ ಉಂಡು ರಾಮದೇವಿ ಎಲ್ಲ ಅಂದ ಅಲ್ಪ ಅವು ರೋಲ್ ಆಗ್ಬೋದು ಯಾರು ಇನ್ನೆಲ್ಲ ಕೆಲವು ಜೋಕುಲ ಗೊಬ್ಬುನದ ಒಂಜಿ ಕಾಸು ಅವು ನಿನ್ನದು ಯಾಪೋ ಎನ್ನದು ಆನ್ಲೈನ್ ಮನಸ್ಸು ತಡೀತಿ ಕಾಸು ಬೂರ್ನ ಪೆಜ್ಜೋಡಿಗೆ ತೇಪಲ ಅಂಚೆಂಗೆ ಮನಸ್ಸು ತಡೀತಿ ನಾನು ಕೂಡ ರಿಟರ್ನ್ ಪೋದು ತೂನಾಗ ಅವು 100 ರೂಪಾಯಿದ ನೋಟು ಮುಲ್ಪ ನಿಂದು 100 ರೂಪಾಯಿದ ನೋಟು ನೋಡಿ ಇಂದು ನೋಟು ಚಂಡಿ ಆದಿತ್ತಂಡು ಚಂಡಿ ಅದು ಊರ್ದಿತ್ತಂಡು ಅಂಚ ಬೋದು ಪತ್ತ 2 ಜನ ರಿಕ್ಷಾದಾರ ತೀರು ಮಿತಾದ ಪೆಜ್ಜು ಬಟ್ ಆ ಡಿವೈಡರ್ದ ಸೈಡ್ ಊರ್ದಿತ್ತು ನಾವು ಅಂಚ ಅವೊಂಜಿ ವಿಷಯ ನಿಂಗೆ ಅದನ್ನ ಒಂಜಿ ಪನ್ಕ ಅಂದಾಂಡು ಯೂಟ್ಯೂಬ್ ಇನ್ನಿತ್ತ ಲಾಗ್ ಎಂಡ್ ಮಲ್ಪುನಾಗ ಒಕ್ಕ ಮೂಲೊಂಚೂರು ಬಾರಿ ಬಂಗದಾದ ಬಣ್ಣಗ ಪಾತೇರ್ನಾಗ ಎಂಗಲ ರೋಡ್ ಬಂಗಾರ ಮುಲ್ಪಾದ ಎಂಗಲ್ ತ್ಯಾನು ಓ ರೂಟ್ ಪೋನುಲ್ಲ ಅವನ್ನಾಗ ಅಂಚಿ ಗುಲ ಎನ್ನ ಸಿದ್ದಾಟದ ರೂಟ್ ಪೋನುಲ್ಲ ಎಡ್ಡಂಟು ರೋಡ್ ಎಡ್ಡಂಟು ಚೂರು ಅಲ್ಪ ಗುರಿ ಬೂರ್ದುಂಡು ಚೂರು ಸರಿ ಮಲ್ತೆ ಎಡ್ಡೆ ಅಂದು ಪಂಡ ಕತ್ತಲೆ ಪುರ ಪೋನಾಗ ಅವತ್ತಂದು ಪಗಿಲ್ಲ ಪೋನಾಗ ಒಂಚೂರು ಸಮಸ್ಯೆ ಆಪುಂಡು ಗುಂಡಿ ಪುರ ಪೂರ್ಣದ ಅಂತ ಬಾರಿ ಸಮಸ್ಯೆಗೆ ಆಗ್ತದೆ ಅಂಚ ಇನ್ನೊಂದು ವಿಷಯ ಹಿಂಗೆ ಪನ್ಕ ಅಂದಾಂಡು ಅಂಚಾರು ಪನ್ನಿ ಓಕೆ ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕ ಮತ್ತೆ ಒಂಜಿ ಗಂಟೆ ಕೊಟ್ಟು ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಬಾಯ್ ಮಾತೆರೆಗ್ಲ